ಹಿಂದೂ ಧರ್ಮಡು ಉಭಯ ಶುಭ ಕಾರ್ಯ ಆವಡಂದಾಣದ ದೇವತಾ ಕಾರ್ಯ ಆವಡಂದಾಣದ ಮಹಾಗಣ ದೇವರ ಪ್ರಾರ್ಥನೆ ಮಾಡ್ಕೊಳ್ತೀವಿ. ತನಕ ಮೂರ್ತಕಾಳು ದೈವದ ಪಡಿಯಟ್ಟು ಕರ್ತವ್ಯ ಜೋಗುಳು ಕಲಾಪುರ ಸ್ಥಾನಮಾನ ಸಂಬಂಧಿಸಿದ ಅತ್ಯಮಂಗಲ ದೇವತನ ಮುಂಭಾಗ ಪ್ರಾರ್ಥನೆ ಮಾಡುತ್ತಿದ್ದ ಕಾರಡು ಪ್ರಥಮವಾದ ಮಹಾಗಣಪ ದೇವರನ್ನ ಪಾದುಕು ತೆರೆದಗ್ಗಾದಿ ನವಗ್ರಾಮಗಳು ವೈಭವಗಳ ವಿರದ ಮಧ್ಯೆ ಹೊಡೆತೆತ್ತುಳ್ಳಾದಿನ ಪಾದುಕು ತೆರೆದಗ್ಗಾದಿ ಮಾಲಿಂಗೇಶ್ವರ ದೇವರನ್ನ ಧರ್ಮವನ್ನು ಧರ್ಮಜೀವನ ಕರುಣ ಕಾತನ್ನು ಬರ್ತಿದ್ದನ್ನ ಕೆಮ್ಮಲದ ಬಂದರೆ ಎಡ್ಮೂರ ವೈದ್ಯನ ಆಧಾರವನ್ನು ಮುಗಿ ಬಂದು ಜುಮಾದಿ ಜುಮಾದಿ ಮಂಡಲ ಪಾದುಕು ತೆರೆದಗ್ಗಾದಿ ಈ ಮಂಡಲ ಬರ್ಪಿಂಚಿನ ಪಡೆದ ಅಹಂಕಾರ ಶಕ್ತಿನ ದುಮ್ಮದಿ ಒಂದು ಕರೆದುപോಯಿನ ಹಿರಿಯಾಕಲ್ನ ಧರ್ಮನ ದುಮ್ಮದಿ ಒಂದು ನಮ್ಮನ್ನು ಬತ್ತಿನ ಹತ್ತಪ್ಪ ಜೋಕನ್ನ ಭಕ್ತಿನ ದುಮ್ಮದಿ ಒಂದು ಚಾಬಳದ ಬಾಮಡ ಮಾಯದ ಮರ್ಯಾದ ಬೆರವನ್ನು ಬತ್ತಿನ ಮಾನವ ಸತ್ಯಪ್ಪ ಮಂತ್ರದೇವತೆಯ ಮುಂಭಾಗರು ಭಕ್ತಪ್ಪ ಜೋಕಲು ತರೇನ ತಗ್ಗಾದ ಬೆರಣ ಬಗ್ಗಾದ ಭಕ್ತಗಳ ಜೋಡಣೆ ಮಲ್ಪಾದ ನಿನ ಮುಂಭಾಗದ ಮಲ್ಪಂಚಿನ ಪ್ರಾರ್ಥನೆ ಅಪ್ಪೇ ಮಂತ್ರದೇವ ಜೈನ ಕಾಶಿಯಿಂದ ಪಂಪೊಂದು ಭಕ್ತಿಂಚಿನ ಮೂಡು ವಿಗ್ರಹದ ಮನ್ನಡೆ ಅಪ್ಪ ದುರ್ಗಾ ಪರಮೇಶ್ವರಿ ಕೊಡಮಣಿತ್ತಾಯನ ಮಾಮಲ್ಲ ಕ್ಷೇತ್ರ ಇರುವಾದ ಮನ್ನಡೆ ದೊಡ್ಡಂಸೆಣೆವರನ್ನ ಕಾಲಡು ಕಟ್ಟಮಾರ ಬೆನ್ನಿನ ಎಬ್ಬಪ್ಪೆ ಗಂಗು ಬೈದ ಕರಿಕಾಂದು ಬೈದ ಬೆನ್ಪಿಂಚಿನ ಕಾಲಪ್ಪೆ ಆ ಪೊರ್ತರು ಕಲ್ವರ್ನ ಕಾಟನೆ ಹೆಚ್ಚಾಪಿಂಚಿನ ಕಾಲ ಕಂಗಡೆ ಬಜ್ಜೆ ತಾರೆ ನುಗೊಟ್ಟು ಗುಂಡಾಲ ನಾವೆಡು ಕನಡು ಕಂಡೋಡು ಕೂಡಿ ಜಾಲಡು ತುಪ್ಪೆ ಉಜ್ಜೆಡ್ತು ಸಗಮಾಲ ಪೊನ್ನಡಕ್ಕೆ ಸಾಧಿನಡಕರಿಗೆ ಅಸಾಧ್ಯ ಪಂಚಿನ ಕಾಲಡು ಕರಿಯಕಾಂತು ಬೈದೆ ಕಡೆಕಣ್ಣು ಕೊಡೆದುಪ್ಪಡೆ ಪುಂಚಿನ ಕಾಲ ಆಯನ್ನ ರಾಜರು ಸಾವಿರ ಮಾನಿಂಚು ನಲಿತು ಮಂಟನ ಕಲಿತರಂದಾಣಲ ಸಾವಿರ ಮಾನ್ಯ ದೈವಲುತ್ತಲ್ಲ ಕಲ್ವೇರ ಬತ್ತರ ಅಸಾಧ್ಯವಾದ ಕೂಡು ಮಂಚದಪ್ಪ ನಂಚಿದ್ದನ್ನು ಪೊರ್ತೋಗ ಪಡೆದ ಕಲ್ವೇರ ಬತ್ತನ ದೈವಬೋಡು ಬಂದ ಆಸೆ ದೀಪಿಂಚಿನ ಕಾಲಡು ತನ್ನಾಪ್ತೆ ಪಂಜದೆಲ್ಲ ಬದ್ದುಜೆಪನ ಬಲಾಬಲಕ್ಕೆ ಬಂದ ಆದಿ ತನಾದೈವನು ಕೊಂಡು ಬರಡು ಪಂಚಿನ ಕಾರಣಗೊಬ್ಬಡಾದ ಇರುವೆಲ್ಲ ಮಣ್ಣಿಗೆ ಬೆರೆ ಪಾಡಪಾದ ತಿನ್ಕಾಯ ಕೇರಳಾದಿಗೆ ದಿಷ್ಟು ದೀಪಿಂಚಿನ ಕಾಲ ನನಾಬತ್ತ ಬತ್ತ ಬರ್ಪಿಂಚಿನ ಕೊಡ್ತರು ಕುಂಟಾಲ ಜಂತನ ಚಾವರದ ಬಂದು ಬರ್ಪಿಂಚಿನ ಗಳಿಗೆ ಕುಂಟಾಲ ಜಂತನ ಕೆಂದುಂಚಿನ ಕೊಡ್ತು ಕಲ್ವೇರ ಬತ್ತನ ಭೂತಬೋಡದಕ್ಕೆ ನಗ ನಿಕ್ಕೆಂಚಿತನ ಭೂತಬೋಡು ಕರಿಕಾಂತ ಬೈದ ಮಲೆಭೂತ ಮೈಸಂದೇಬೋಡ ಬಿಲಿಭೂತ ಬಿಚ್ಚಂಡಿ ಬೋಡ ಮೂಜಿಕಂಡದೇವ ನಾಲ್ಕೈತೆ ಬೋಡದಕ್ಕೆ ನಗ ಅಂಚಿತನ ತಪ್ಪುದಾದ ದೈವಲಿನ ಬರ್ಕೆಡುವ ಈರುಕೊರ್ಪಿನಿಂದ ಆಂಡುಕೊಂಡು ಹೋಪಿನಿಂದ ಇರದೇವರನ್ನ ಬಲವಾಗುಡು ನಿತ್ಯರದಿನ ಕರಿಪುಂಚಿನ ಕಪ್ಪು ಮನಸ್ಸ ಅಯ್ಯೋ ಕಾಂತವೈದ ಎರಡಾಂಡಕ್ಕೆ ನಲಂಜಿ ಕೇರಳಾಲು ಉಂದಿನಲ್ಲ ಉಂಟೈಯಲು ಕುಲಿನಲ್ಲ ಕುಲ್ಲೈಯಲು ಗುಡ್ಡ ಗುಡ್ಡ ನಲ್ಪಗಳು ದೇಶ ದೇಶ ತಿರುಗೋಲು ಸೂಚನ ಕಣ್ಣನ್ನು ಗೆತ್ಕೋಲು ನೀಟಿನ ಕೈ ತಡ್ಕೋಲು ಕಾರಣ ಕಾರಣ ಕರ್ಕೋಲು ಇಲ್ಲಡ ಮುರಿಯ ಮಲ್ಕೋಲು ಆಕಾಶರು ಬುಗೆ ಮಲ್ಕೋಡು ಆನೆನಾಂಡ ಕಡಸಾಂಕಲು ಅಲ್ಲಿ ಕಡಸಾಂಕರ ಅಸತ್ಯ ವಾಂಚಿತನ ಭಾಷೆ ಕೊಟ್ಟಿಕೊಂಡು ನಾಪಡ್ತು ಹಠಜಲ ಪೋಯಿಂಚಿತನ ಕಾಲ ನನ್ನ ದೇಶದಿರ್ಗಲ ಭಾಷೆ ಕಲ್ಪಲ ಪೊರ್ತುಗ ನಿಕ್ಕ ದೈವ ಕೊರ್ಪೆ ಅಂದ ಪಂಡೆ ನಾ ಕರೆಕಾಂತ ಬೈದೆ ಮಾಗದ ಬಾಲಕು ಜರದಕ್ಕಾದ ಶ್ರದ್ಧಾಭಕ್ತಿನ ದುಮ್ಮದಿಯು ದೇಶದಿರ್ಗೊಂಡಿರುವ ಭಾಷೆ ಕಲ್ಪಡಿ ಇರಬಾರದ ಕಟ್ಟಪಕ್ಕ ಧರ್ಮಚಡಿ ಕರಂಗೊಳಿಸಿನ ಕಾಲಡು ಎಂದ ತರದ ತಾರೆಯ ಒತ್ತಕಲ್ಲು ಕುನ್ನಕಲ್ಲು ಪಾಲದ ಪಂಚಬಳಿ ನೆಕ್ಕೆದ ಬಡಿ ತುಂಬೆದ ವಯಸ್ಸಿ ಒಂಜಿ ಸೇರಿ ಒಂಜಿ ಪಂಡುಳ ಕಾಂತ ಬೈದನ ಸರಕ ಮಾಯಪುರ ಆ ಪುರ್ತು ಕುಂಟಾಲ ಜನ ಕೊರನೆ ಒಂಜಿ ಭಾಷೆ ತುಲಾಕಾಂತ ಇದ ಮುಟ ಮೊದಲಿನ ಮಾಂತ್ರಿಕ ದೇವತೆ ನರಳು ಮಿಕ್ಸಿನಿಕ ಮಂತ್ರ ದೇವತೆಯನ್ನು ಬದಲ ಪ್ರಕಾರ ಕೊಂಡ ಹೊಂದ್ಕೊಂಡರು ಆ ಪ್ರಕಾರವಾದ ಕಪ್ಪು ಬಿಚ್ಚದ ಉರುವ ಹೊಂಡ ಕಾಂತ ಬೈದನ ಬೆತ್ತರಿ ಹೊತ್ತೊಂಡ ಅಪ್ಪನಗಡು ಬಾರದ ಲೆಕ್ಕ ಕೋರದಗಡು ಕಿಂಜ ಲೆಕ್ಕ ಸೂದಗಡು ನೂದ ಲೆಕ್ಕ ತೊಂಗಾಡೊಂದು ಬರ್ಪಿಂಚಿನ ಕಾಲ ಅನಾಕಾರಡು ಕಾಂತ ಬೈದೆ ಕುಂತಲಾಡಿವರಿಗೆ ಒಳಗ ಕಾರು ಪ್ರವೇಶಾಪಿಸಿನ ಹೊರತು ಗೋಸಂಪಿಗಿದ ಮರತಂಡು ಕಾಟಕಲ್ಲುಡ ಗಜ ಮಲ್ಪಾದ ಮಾಯನ ನಿಜ ಮಲ್ಪುಚ್ಚಿನ ಕಾಲ ಕರಿಯ ಲಾಕಿನ ಅಡಿತದು ಸುಡುತ್ತದೆ ಮಾಯಕ ಜೋಡು ಅಗೆಲ್ಲ ಕಟ್ಟಲು ಬಂದ್ಕೊಂಡು ಬರ್ತಾನೆ ಗಳಿಗೆ ಅಗೆಲ್ಲ ತಿನ್ಪಿನ ಪೊರ್ತದು ಆ ಪೊರ್ತುಗ ಬಡ ದೀಂಚಿನ ಅಖಿಲಾಸೆ ಆ ಪೊಡ್ತಾರ ಅಖಿಲಾಸೆ ಎತ್ತ ಬತ್ತೊಂಡ ಮಾಡದೇವತೆ ಬಂದಿನ ಪುರಪುರ ಪ್ರಕಾರ ಬಂದ ಬರ್ಕೆಗೆ ಪೊಗ್ಗೊಂಡ ಕೊಟ್ಟಿಲ ಬಾಲೆ ಗುಂಟದ ಗಲಿ ಪಾರವಾಡ್ಕೊಂಡ ಹಲವಾರು ಕಲವೇರ ಮತ್ತೊಂಡ ಇಲ್ಲಡ ಮುರಿಯ ಕನ್ನಡ ಕಾಟ ಆಕಾಶ ಗುರುಗೆ ಆಪಿಸಿನ ಕಾಲ ನನಾಕಾಂತ ಬೈದೆ ದೇಶದಾಂಚಿನ ಭೂತನ ಗಂತೆಗೆ ಊರಿಗೆ ಮಾಟ ಮಲ್ತೆಗೆ ಆಯನ್ನ ಭೂತನ ಗಡಿಪಾರ ಮಲ್ಪಡುವಂತಿನ ದೊಡ್ಡ ವಿಷಯರನ್ನ ಭಾಷೆಗೆ ಬಡಾತಿ ಆವಡ್ತು ಕ್ರಾಂತ ಬೈದೆ ಬಂದೆ ಒಂಜಿ ಭಾಷೆ ದೇಶನಾಣ್ಣ ಬಿಡುವೆ ನಮ್ಮ ಭೂತನ ಬಿಡುವೆ ಅಂತಿನ ವಿಚಾರ ಅವೇ ಪ್ರಕಾರ ನಿನಮಂಚೆ ಮಣೆಮಂಚವನ್ನು ಪುಗ್ಗೇಳ ದೀಪ ಅದು ಕೊಲ್ಲಾದವರಿಗೆ ಅಪ್ಪಿಂಚಿನ ಕಾಲ 7 ವರ್ಷದ ಪೊಣ್ಣುಮಗಲ ವಂಡ ನಿಜದ ಕೊಡು ತಗೊಂಡು ತಗೊಂಡ ಇರುವಾರದ ಕಟ್ಟವರ ಬರ್ಕೆಗೆ ಬಂದ್ಕೊಂಡ ಅಂಚಿತ ಕೊಡ್ತದ ಪಟ್ಟದರಿಗೆ ಮರಳು ಬತ್ತ ವಂಡ ಮರಳು ಮಾಗನ ಕಟ್ಟಂಚಿನ ಕಾಲಡು ಮಂತ್ರಲ್ಲ ಏಕರಾಶಿ ರಾಜದೀಪಿಂಚಿನ ಕಾಲ ಕಾಂತ ಬೈದನ ಭೂತ ಬಿರಪ್ಪ ವೈದಳು ಈ ಕೊಡ್ದ ಅಲೆಗೋಡಾಪಿನ ಪಾರಿ ಬಲ್ಮಾನಡು ಈರನ ಕಟ್ಟಳು ಪುನರಪೆಯಾದ ಕುಂತಾಳಬೇಕು ನಮ್ಮೂಡ ಬಂದ ರಾಶಿ ವರ್ಪಿಂಚು ಕೊಟ್ಟಳು ಕಾಂತ ಬೈದ ಗೊಡುಗುಡೆ ಒಳಗಾಡ್ತಿನ ಕಾಲ ಆ ಪಟ್ಟು ಕಾಂತ ಬೈದ ಓದೆಗೆ ತರದಗ್ಗ ವಂಡಿ ಇರುವಾರದ ಕಟ್ಟ ಪ್ರಕಾರ ರಾಜ್ಯ ದರ್ಬಾರ್ಡು ಆನದಂಬಾರ್ಡು ಮಾಯದ ಮಣೆಮಂಚವ ದೀಪಾದು ಕುಂತನಾಡಕ್ಕೆ ಪ್ರವೇಶ ಮಲ್ಪಾದು ದಿಕ್ಕದ ಕೊಂಡುಡು ಏಳುದ್ದ ಬಾಪೆಡು ಅವೇ ಪ್ರಕಾರ ಅಂಗೈಗಳ ಮಣೆಂಚೋಡು ಮಾಯನ ಸಿನಿಮಾ ಮತ್ತಿನ ಗಲಿಗೆ ಆ ಪೊಟ್ಟಲು ಕಾಂತ ಬೈದ ಮುಂಚೆ ಭಾಷಣ ಕೊಡಲು ಬರ್ತಷ್ಟೆ ಅಂಚಿದ ಪಟ್ಟು ಕುಳ್ಳಿನ ಪಟ್ಟ ಎಂಕಿ ಎತ್ತಿನದಲ್ಲೇ ಅಂತ ದಿಕ್ಕಿನ ತೀರ್ಮಾನ ಕಾಂತ ಬೈಸನ ಹಲವಾರು ಕಡೆ ಕೆಲವರು ಕೀಟ ಪತಾಕೆಲ್ಲ ಆಪಿಂಚಿನ ಕಾಲ ಕಾಂತ ಬೈದ ಅಹಂಕಾರದ ಮೊದಲು ನೆತ್ತಿಗೆ ರುಚಿನ ಪೊಟ್ಟಲು 7 ಪಂಚ ನೋಡಿ ಮುಂಡು ಓಡಾದು ಎಂಡಾ ಪಂಚ ನೋಡಿ ಬರ್ಪಿನ ಕಾಲ ಆ ಪೊಟ್ಟು ಕೊಲ್ಲಾದ ಗುಡ್ಡ ಕಂದಗೊಂಡ ಮುರ್ಕದ ಕೆರೊಂಡ ಎಡ ಅಲ್ಲೆಡು ಕೊಲ್ಲಗೊಂಡ ಕಾಂತ ಬೈದನ ಭೂತ ಬಂದ್ಕೊಂಡ ಶಂಕರ ರಾಜು ಬೆರಿಪಾಡ್ಕೊಂಡ ಒಡಕ ರಾಜು ದಿಷ್ಟಿ ಬರ್ಕೊಂಡ ಕಬಡು
ಕಲ್ಲುಟ್ಟಿ ಕೊರ್ನುಡು ಕೊಸಭೂತ ಸತ್ಯಡು ಸತ್ಯದೇವತೆ ಧರ್ಮಡು ಧರ್ಮದೇವತೆ ಮಂತ್ರಡು ಮಂತ್ರದೇವತೆ ಒಲಿಯಡ ಹೊರತೆ ಮುನಿಯಡ ಮಾರಿಂಪಿನ ಬುಧನ ಬಂಪಗೊಂಡ ಅಂಚಿತರ ಕೊಡ್ತದು ಶಂಕರಾಜ ಕಟ್ಟುಬಿಡು ಬರ್ಪಿಂಚಿನ ಕಾಲ ನನ್ನ ಹಲವಾರು ಗಂಡ ಕಟ್ಟನ ಪ್ರಕಾರ ಹರಿಪಾದು ಮಾಯದ ಮನೆಯಾದ ಭರತನು ಬರ್ಪಿಂಚಿನ ಕಾಲ ನನಾಮಾಯಕದವನ ತೋಜಲು ಮುಂದೆ ವೈಪುಲ ಸೀಮೆ ಮದಿಪುಲ್ಲ ರಾಜ್ಯ ಧರ್ಮತ್ತಿನ ಮಣ್ಣು ಪುಣ್ಯತ್ತಿನ ಭೂಮಿಡು ಈಳತ್ತಿಯದ ಮಣ್ಣ ಕಾಡು ಕಳ್ಕೊಂಡ ನಾಡು ಮಲ್ಕೊಂಡ ನಂದನ ಮಣ್ಣು ನಿರ್ಮಾಣ ಮಲ್ಕೊಂಡಂತೆ ಹಲವಾರು ಭಕ್ತ ಬಂದ ಮನೆ ಬರ್ಕೊಂಡ ಈ ಕೊಟ್ಟದು ಬಡಾದು ಮಣೆಮಂಚೋಡು ಹಾಕೋ ಸಿರವಾಪಿಂಚಿನ ಕಾಲ ಎಗರ ಬಂದು ಬಾಕಿನ ಕೊರಮೈದ ಕಾಲಾದಿ ಕಟ್ಟ ಭಕ್ತಾದಿ ಮಿಚ್ಚ ಆಗ ಹೋಗ ಪಂಚ ಪರಪುಣ್ಣಿಕರ ಕಟ್ಟಿ ಕೊರಲೋಡ ಕರೆಕೊಂಡು ಬರಪೆ ಅಂಚಿತರು ಭಕ್ತ ಬೀಜಗಳು ಏಕರಾಶಿ ಮಲ್ಪವೆ ಎನ್ನ ಸೇವನೆ ವಿಜಯ ಮಲ್ಪವೆ ಭಾಷೆ ನಾನಾ ಭಾಷೆ ಉರಿದವಲ್ಲೇ ಕಾರಣದ ಬಡಾದು ಕಾಲಾದಿ ಪೋಂಡಪ್ಪೆ ವರ್ಷಾದಿ ಭಕ್ತನ ಕಟ್ಟ ಪ್ರಕಾರ ಮಾಯಿಕ ಬಡಾಪಿನ ವರ್ಷವಾದ ಸೇವೆ ಇರುದಾದಿನೋಡು ಪಾಡದಾದಿನೋಡು ದೇವರಿಗೆ ಬಡಾಪಿನ ಸೇವನೆ ಮಾತ್ರ ಮಂತ್ರ ಮಂತ್ರ ನಾಂಡ ಇರುದಾದಿನೋಡು ಮಾಯನ ಸುಸಂಬಂಧಿಕ ಮಲ್ಪಾದಿ ಬಗ್ಗೆದ ಬರ್ತದ ಮಾಯನ ನಿಜ ರೂಪ ಕೊಡು ಮದ್ಮೂಲ ಕೊಡು ಕೂಡ ಬಂದಿರು ಬ್ರಹ್ಮತ್ವ ಸೇರಿನ ರಾಜ್ಯ ಕುಡಿಚಿನ ರಾಜ್ಯದ ಆಸೆ ಆ ಪ್ರಕಾರ ಆಸೆಗೆ ಮೋಸ ಮಂದಿನ ಮಾಯಿ ಎತ್ತು ಮುನ್ನೊಂಜಿ ಕೊಟ್ಟು ಸುಸಂದರ್ಭ ಕಾಲ ಪೂರ್ವೇರ ಮಂದಿನ ಕಟ್ಟು ಹಿರಿಯರ ಮಂದಿನ ಪದ್ಧತಿಗೆ ಬಡಾದು ಆ ಸಂಧ್ಯಾಕಾಲ ಹೋದರೆ ಲಗ್ನ ಮಾಯಾವಂತರ ಹೊರದಾಗಿ ಜಪಡಾದು ಆ ಪಟ್ಟದ ಸತ್ತಿಗೆನೇ ಯಾರಾದು ಪೂರ್ವಕಾಲ ಕಟ್ಟನ ಪ್ರಕಾರ ಮಲ್ಪಾದು ಮಾಯಾವಳಿಪಿನ ಕಟ್ಟಿನ ಮಾನವಿತ್ತು ಲೆಪ್ಪಡ ಬಂದ ಆಸನ ದೀಪಿನ ಗಳಿಗೆ ಈ ಪಡ್ತು ಪೂರ್ವಕಾಲ ಕಟ್ಟ ಪ್ರಕಾರ ಮಾಯನ ಲೆಪ್ಪುಂಚ ಗಳಿಗೆ ಮಾಯ ಗಗನ ಸಂಚೋಡುಲನ ಭೂಮಂಡೋಡುಲನ ಪಾಡಿನ ಗಜಪದ ಮಾಲಿಡುಲನ ಕುತ್ತಿನ ಬಟ್ಟೆಡುಲನ ಪಾಡಿನ ವರ್ಣಡುಲನ ಕಡಿಮ ಗಗರುಡುಲನ ಬಂಡ ಸಾಧ್ಯ ಆ ಪ್ರಕಾರವಾಗಿ ಪುತ್ರ ಮಾಯ ಲೆಪ್ಪುಂಚಿನ ಗಳಿಗೆ ಪೂರ್ವಕಾಲದ ಕಟ್ಟ ಪ್ರಕಾರ ದಾಲನಿಕ ಮಲ್ಕಿಂಚಿನ ಚಾಕರಿ ಒಂಜಿ ಬರ್ತದ ಬಡಾದು ಗತ್ತಿನ ಹೊರವಾಗಿಲೆ ಕೊತ್ತಾಯ ನಂದಾಲ ಐತಾಳ ಸಿಂಗಾರ ಯಾರಿನ ಸುತ್ತಿಗೆ ಕೊಡತಿನ ಬಂಡ ಕರತಿನ ದಾರೈ ಉರಿತಿನ ಪನಿಹಾರ ಪಾಡಿಂಚಿನ ಪನಿಹಾರ ಅದೇ ಪ್ರಕಾರವಾದ ಪಿತ್ತ ಭೂಮಿಡ ವರಿಂಚಿನ ಮಂಡಾರ ದೀಪಾಯನ ಹೋಮ ಅದೇ ಪ್ರಕಾರ ಎಪ್ಪಾಯನ ಬಲಿ ಒತ್ತಾಯನ ಮುದ್ರೆ ಪಾಡ್ಪಾ ಎಣ್ಣೆ ದೀಪ ನೀರು ಎಪ್ಪಾಯಿ ಗದ್ದರ ಲೆಪ್ಪಾಯಿಂಚಿನ ಆಯಾಬೀರ ಗೋಪಾಯನ ಗದ್ದರಡು ನಾಯಿ ಪೊಟ್ಟಿಗೆ ಸಂಪುಂಚಿನ ಪಾರೆಡು ದಾಳಂಡ ತಪ್ಪು ತಾಂಗ ವಿಷಾಮದ ಸಾಲತ್ತನ ಮಾಯ ಸಂದವತ್ತಡ ತಪ್ಪುತ್ತನ ಕುಂಟಾಜಿದ್ದ ದೇವನ ಪಾದವ ತರದಗಾಲ ವಿಷತ್ತನ ಅಮೃತಕಾಲ ಅಮೃತ ಕಾಲಡು ಸಪ್ತಜ ಲೆಪ್ಪಿಂಚಿನ ಕಾಲ ಕರೆ ಕಂತವಿನ ಧರ್ಮವತ್ತಲ ಸಪ್ತ ಪ್ರಜೆಗಳ ಲೆಪ್ಪಿಂಚ ಕಾಲಡು ಗಗನ ಸಂಚಾರನ ಮಾಯಂದಂಡ್ಲ ಸಂಚಾರ ಬಿಡ್ಲ ಪಾತಾಳ ಬತ್ತಲ ಪಾತಾಳ ಬಿಡ್ಲ ಭೂಮಿ ಬಿಡ್ಲ ಮಣವೆಂಚಡಾಲ ಮಣವೆಂಚ ಬಿಡ್ಲ ಈ ಪೊಟ್ಟು ಪತ್ತೆರನ ಪೋರಾಟಾಲ ಪತ್ತೆರ ಪೋರೆ ಬಿಡ್ಲ ಪದನಾದಿಗಲೆ ಪರಿಪೂರ್ಣ ರಾಜ್ಯ
ಲಾಖಿನ